ಕೊಡೊಂದು ಗಿಫ್ಟ್ ತಾನೆ ಕಡೆಪ್ಪು Happy birthday to you. Happy birthday to you. So तुला अंड्याचा प्लॅन मंडे की बैठे नाही मेरे बिरू एक्स्ट्रा के कुछ ले ini pura marle katte ella nachi katte raina camera ardu bide wala ನಮಸ್ಕಾರ ದಾದ ವಿಷಯ ಏನಿತ್ತು ದಾದ ವಿಡಿಯೋ ಹಂಚಿನ ಎಂಗಲ್ಲ ಕಿನ್ನಿನ ಬರ್ತ್ಡೇ ಸೊ ಕಿನ್ನಿನ ಬರ್ತ್ಡೇ ಬಂದ ನಮ್ಮ ವಿಡಿಯೋಸ್ ಬರ್ಪತ್ತೆ ಇವಿತ್ತಂದು ఆయన ಬರ್ತ್ಡೇ ಆಯ್ ಮುನ್ಪನಿಲ್ಲೆ ಎನ್ನ ಮಲ್ಲಕ್ಕುಲ್ಲೆ ಅಂತ ಸೊ ఆయన ಒಂಜಿ ರೆಡಿ ಮಂತಿದ್ದೇರು ತೊಜಿಪಾಯಿ ಇಂಡೆ ತೂಲೆ ಇವಿತ್ತು ಆಯ್ ಮಂಪ್ಲೆ ಇರಗೇರಪ್ಪ ಏಸ ಬನ್ನೇರಪ್ಪ ಅಲೆ ಅಲೆ ಇರಗೇರಪ್ಪ ಏಸ ಬನ್ನಿ ಇವಿ ಆಯ್ ಮಂಪ್ಲೆ ಇನ್ನ ಬರ್ತ್ಡೇನಾ ಫುಲ್ ತುಲೆ ಪೊಣ್ಣಲ ಕೇಸ ಹಟ್ಟ ದೀತೀರು ಅರ್ಚಣ್ಣ ಆಯ್ ಮನ್ಪುಲೆ ಮರಲಾಗ ಮರಲು ಹತ್ರ ಇಂಚನೆ ನಾವು ಯಾನು ಪೂರ ನಿನಗೆನ್ನಿ ಎಂಟೊಲ್ಲಾರಿಗೆ ಇಂಗ್ಲ ಎಡ್ಡೊಲ್ಲಾಗೆ ಕಂಪ್ಲೀಟ್ ವರ ತರಕು ಜಲ್ದಿ ಎತ್ತಂಡ ಸರಿ ಆವ ಅದೇ ಫೇಮಸ್ ಮಾಡಿದಿಕ್ಕಿನಿ ಅಕ್ಷೋ ಹಾಯ್ ಅಂಚೆಡಾಲೆ ಬಿರುವ ಎಕ್ಸ್ತ್ರೀ ಇಲ್ಲ ಅಜಯ್ ಹಾಯ್ ಮನ್ ಹಾಯ್ ಹಾಯ್ ಕಡಿ ಕಡಿ ಕೈದ ನಿತ್ಯ ತೊಜಿಪಾ ಒಂದಿಲ್ಲ ಗೊತ್ತುಂಟ ತೊಜಿಪಾ ಇವರ ಹಾಯ್ ಐಫೋನ್ ಉಂಟು ಕೈ ಕೈക്ക് ಮಲಿಂದಲ್ಲಿ ನಮ್ಮ ಭೂಮಿ ಹಾಯ್ ಮನ್ಕೋ ಪನ್ನಂಡಿ ಹಾಯ್ ಮನ್ಕಲಿ ಅಲ್ಲ ಇತ್ತ ಬರ್ತಾರೆ ನಮ್ಮ ಪ್ರವೀಣರು ಹಾಯ್ ಮನ್ಕಲಿ ನೈನಾರ ಹಾಯ್ ಮನ್ಪುಲಿ ಹಾಯ್ ನಮ್ಮ ಸನ್ಮಾನ್ ಕಡ್ರಡಿ ಹಿರಿ ನಮ್ಗೆ ಪಣೊಂದು ಪೋಪು ನೇತ ಹೆಂಚಿ ಮಂಗಿ ಮರ್ರಿ ಫುಲ್ ಇತ್ತಂದೆ ಪೂರ ಪುಗ್ಗೆ ಪೂರ ರೆಡಿ ಮಂತಂದಿಲ್ಲ ನನ್ನ ರೆಡಿ ಮಂತ ಅದಕ್ಕ ಫುಲ್ ಒಂಜಿ ಇಂಚ ಯು ಆಕಾರದೊಂಜಿ ಒಂದು ಮನ್ಪುಗ ಅಂದು ಉಲ್ಟ ಯು ಒಂಜಿ ಡೆಕೋರೇಷನ್ ಮನ್ಪುಗ ಅಂದು ಬಕ್ಕ ನನ್ನ ಏನ ಬಿಡಿ ಕೃಷ್ಣ ಒಲೆ ಕೃಷ್ಣ ಒಲೆ ಹಾಯ್ ಮನ್ಪು ಹಾಯ್ ಇವೆ ಹಾಯ್ ಮಂಪುಲೆ ಸರ್ಪ್ರೈಸ್ ಗ್ರಾಂಟ್ ಗಿಫ್ಟ್ ಉಂಟು ಸೊ ಆಯಿಲ್ ಪೊರ್ಪ ಬೊಕ್ಕ ವೀಡಿಯೋಸ್ ತುಜಿ ಪಾವೆ ನಿಕ್ಲಿ ಡೆಕೋರೇಷನ್ ಮಂತ ಬೊಕ್ಕ ನಿಕ್ಲಿ ವೀಡಿಯೋ ತುಜಿ ಪಾವೆ ಇರ್ದು ಒಂಜಿ ವಿಶ್ ಉಂಡು ತುಲೆ ಹಾಯ್ ಮನ್ಪು ಬಾವಾ ಹಾಯ್ ಮನ್ಪುಲೆ ವಿಜಯ್ ಇರುದ ನಮ್ಮ ಬಾಯ್ ಅಕ್ಕ ಅಕ್ಕ ಹಾಯ್ ಮನ್ಪುಲೆ ಬಕ್ಕದಾಲ ಪನ್ನೀರುಂಡ ನಿಕ್ಕಲು ಪಾಚಂದು ಪ್ಲೇ ಯಾನಿಂತ ಸರ್ಪ್ರೈಸ್ ಗಿಫ್ಟ್ನ ಕಾರ್ದುಲ ಇದೀತ ಸೊ ನಿಕ್ಲೆ ಕಾರ್ದುಲ ತುಜಿಪವೆ ಹಾಗೆ ಎನ್ನಲೆ ಕಡೆ ಅನ್ನೊಂದು ಒಂದು ಬೈಕ್ ದಂಚಿನ ಸೈಕಲ್ ಗಂದ ತುಲಿ ನಿನ್ ಬೊಕ್ಕ ಹುರ್ಕ ಏತ್ ಖುಷಿ ಆಪನ ತುಕ ಅಂತೀರ ಅರ್ಸನಿ ಅಲ್ಸನ ಆಂಡ ಪೂರ ಆಂಡ ಆತಿಜಿಗೆ ನನ್ನ ಮೂತೋಲೆ ಅಪ್ಪ ದಾದೆ ರೆಡಿ ಮಂತಂದಲ್ಲೇ ಮಾಮು ಗೈಸ್ ತುಲೆ ಅಂಡ ತುಲೆ ನಮ್ಮ ಬಿರುವ ಎಕ್ಸ್ತ್ರೀ ನಮ್ಮ ಮಂಡ ತುಲೆ ಅಂಡ ದೀದಿ ಕೇಕ್ ಕಟಿಂಗ್ ಮಾಡ್ತೆ ಬಿರುವ ಎಕ್ಸ್ತ್ರೀ ಸೊ ತುಲೆ ಅಂಡದ ಪ್ಲಾನ್ ಮಂಡಕ್ಕೆ ಬೈತೀನಿ ಮೇರೆಗೆ ಬಿರುವ ಎಕ್ಸ್ತ್ರೀಗೆ ಬೊಕ್ಕ ಸರಿ ಇಟ್ಟ ಸೊ ರೆಡಿ ಆಂದಲ್ಲಿ ದಾದ ವಿಷಯ ದಾದೆ ಬಾಲದ ಬರ್ತದೇನಾ ಬಲ ಈ ದಾದ ಅಪ್ಪೆ ತೊಲೆ ಬಾಲದ ದಾದ ಎಂಚ ಹೌ ಇಸ್ ದ ಎಕ್ಸೈಟ್ಮೆಂಟ್ ಅಪ್ಪ ಕೇಕ್ ಉಂಡು ಪೋಲೆ ಕೇಕ್ ಅಲ್ಲೇ ಕೇಕ್ ಓಪನ್ ಉಂಟು ತೊಲೆ ಕೇಕ್ ತೋದಿಲ್ಲ ಕೇಕ್ ಕೇಕ್ ಕಲ್ಲಿ ಪೋಲೆ ಕೇಕ್ ಅಲ್ಲೇ
ಬರೋದು ಕೇಕ್ ಬರಡು ಆ ಬಲೆ ಮಗೇನೆ ಕನಪಿನಿ ಮಗೇನೆ ಕತ್ತು ದೀಪಿನಿ ಈರ ಕೇಕ್ ಕಟ್ ಮಾಡ್ಪೋರೆ ಪೂರ ರೆಡಿ ಆತೀರಿ ತಿಳಿ ಫುಲ್ ಅಪ್ಪ ಎಸ್ ಜೋಶ್ ಇಡ್ಲಾರ್ದ ಅಮ್ಮ ಪಪ್ಪ ಒಂದು ಫೋಟೋಕ್ಕೆ ಒಂದು ತುಲಿ ಅಲ್ತುಲೆ ಅಪ್ಪ ಅಂತುಲೆ ಸೊ ರೆಡಿ ಇಲ್ಲಾರ್ದ ಇವಿ ರೆಡಿ ಇಲ್ಲತ್ತ 1 2 3 ಸ್ಟಾರ್ಟ್ Happy birthday to you. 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 Happy birthday you. Happy birthday to you. Happy birthday to you. Happy birthday to you. Happy birthday you. Happy birthday to you. Happy birthday to you. Happy birthday. ಒಬ್ಬರದ್ದು ವೀಡಿಯೋ ಪ್ರಾಪರ್ ಅದು ಯಾಕೆ ಜೊತ್ತೊಂದು ವೀಡಿಯೋ ತಂದಿಲ್ಲ ಒಂದು ಕೋರಿಗಾದಲ್ಲಿ ಸೂಪರ್ ಸಾಂಗ್ ಇದೆ ಇದು ಕೇಕ್ ಕಟ್ಟಿಂಗ್ ಅನ್ಬೋದು ರೆಡಿ ಹಾ ಕೂಟಾರೆ ಒಂದು ನೋಡಿ May the good God bless you. May the good boy bless you and pick you. Happy birthday to you. Yes. Ivi korle. आम्ही तर जेवतो बलत बरे फोटो तुले ಪ್ರತಿಭೆಲ್ಲ ಬಣ್ಣ ಫ್ಯಾನ್ ತೆಕ್ಕಾలి ಲೈಟ್ ತೆಕ್ಕುಂಕೆ ಇವೆ ಐ ಒನ್ ಪ್ಲೇ दादी यूट्यूब पे उधर बनी ನೀರ್ ಮಾರ್ಗ ನೀರು ಮಾರ್ಗ ವಿನೋದ್ ಕುಮಾರ್ ನೀರು ಮಾರ್ಗ ಕೇಕ್ ತಂಡಡಿ ಕೇಕ್ ದಿ ಕಟ್ ಮಂತಿನಾರು यस ಇದು ನಾದ ಬಂಡ ಇವಿಗೆ ಒಂಜಿ ಸರ್ಪ್ರೈಸ್ ಗಿಫ್ಟ್ ಉಂಡು ಗಿಫ್ಟ್ ಸೊ ಗಿಫ್ಟ್ ಮಾಡತೆ ಕೇಕ್ ತಂಡಿದ್ದು ನಂಡೆ ಸರ್ಪ್ರೈಸ್ ಗಿಫ್ಟ್ ಗಿಫ್ಟ್ ಮಾಡತೆ ಆ ಪಪ್ಪ ಅಮ್ಮ ಬಲೆ ಪಪ್ಪ ಬಲೆ ಹೊರ ಬಲೆ ಸರ್ಪ್ರೈಸ್ ಗಿಫ್ಟ್ ಕೊಡ್ತಾರೆ ಸೊ ತುಕ हाँ वही प्ले पूजा इता ओके आयता इट्कुल्ले बाबा साइकल बत्तनते ओके अंदर चल फोटो दे पुले ओके अच्छा मुपदले खुशी अंडे इत्तीरे कुडोंजी गिफ्ट उंडु ओकेना तूकने हां तूकते ओके दी साइकल बिडोंदु पुले ओके कुडोंजी गिफ्ट उंडु सो तू एక్కడ కందిత సో ఐ నేతుజి పట చిట ఉండు తెలిపులే ఖుషి అండి రేగే ಬಾಬಾ ఆయన పంపిన వంద కళ్ళద్దని ಆಗುತ್ತಲೆ ಅಪ್ಪ ಹೆಚ್ಚಪ್ಪ ಎರಿಗಿದ ಬಜಾರ್ ಹಾಕೋನವರು ಎದುರುಗಡೆ ಗೈಸ್ ಕುಡಂಜಿ ಗಿಫ್ಟ್ ತಲೆ ತದೆಪ್ಪೆ ವಾವ್
ಒತ್ತಲೆ ಲೈಟ್ ಒತ್ತು ಲೈಟ್ ಲೈಟ್ ಬತ್ತು ಲೈಟ್ ಬತ್ತು ಲೈಟ್ ಬತ್ತು ನನ್ನ ಲೈಟ್ ಸರ್ ఇది ఓకే ఓకే సైలెంట్ ఇది ఖుషి అండి అజిపత్ రెడ్డి ఎట్లుండు స్పీడ్ లక్కీ తెలు అజిపత్ రెడ్డి ఓ వద్దులే వద్దులే సైలెంట్ సైలెంట్ దాదే దాదే వద్దులే వద్దులే ఓ ఇరే ఖుషి అండి నెమ్మల్తులే కురి ఖుషి అండి ಖುಷಿ ಅಂಡೆ ತಗ ಎಂಜಾಯ್ ಪ್ಲೇ ಓಕೆ ಬಲ್ಲೆ ಓಕೆ ಹೆಂಗ್ ಖುಷಿ ಅನ್ಬಲ್ ಇರೇ ಖುಷಿ ಅಂಡೆ ಫುಲ್ ಖುಷಿ ಅಂಡೆ ಬಾಲಿಗೆ ಸೊ ರೊಟ್ಟಿ ಗಿಟ್ಟು ಬೈದು ಕೂಡ ಸೈಕಲ್ ಹೊಡೆ ಬಂದು ಆಯ್ ಕಾರ್ ಕಾರ್ ಆಯ್ ಕಾರ್ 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 ನಮ್ಮ ಬಿರು ಎಕ್ಸ್ರಿ ಕೂಡ ಬಂದದಿಲ್ಲ ಇವಿ ಇವಿ అయితే మూలం జనం పడు అలే బస్ అలే బస్ బస్ అజ్జా అజ్జా ఆపోజిట్ దెబ్బలే దెబ్బలే కుడొంజి గిఫ్ట్ వైపులే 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 బలే ఇవి ఇవి ಆಗ ಲೈಕ್ ನಾನು ಅಲ್ಲ ಇವಿ ಅಲ್ಲ ಪಸಂದ್ ಬಂದಿರಿ ಎಂಕಾವ್ ఆయన ಒಂಜಿ ಎಂಕಾವ್ ಬರ್ಚಿ ಹಚ್ಬಲ್ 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 ini pura marle kattiyalaka ella nachi katte raina camera ardu bidevalla guys ಈತಿನ ಲೆಟರ್ ಯಾರ್ತ ಎಂಕಲ ಗಿಫ್ಟ್ ಉಂಡು ಸೊ ಸರ್ಪ್ರೈಸ್ ಗಿಫ್ಟ್ ಉಂಡು ಸೊ ಇವಿತ್ತಗ ಸೊ ಅಣ್ಣನಲ್ಲ ಹರಿಸ್ ಅಣ್ಣನಲ್ಲ ತುಲೆ ಸೊ ತುಲೆ ಬಲೆ ಎಂಟ್ರಿ ಅಲಕು ಅಲೆ ಗಿಫ್ಟ್ ಆತಿ ಗಿಫ್ಟ್ ಅಲೆ ಗಿಫ್ಟ್ ಆತಿ ವಾ ದಪ್ಪಲಿ ದಪ್ಪಲಿ ಬಲೆ ಬಲೆ ಓಪನ್ ಅನ್ ಪ್ಲೇ ಅಲೆ ಓಪನ್ ಅನ್ ಪ್ಲೇ ಓಪನ್ ಅನ್ ಪ್ಲೇ ಓಪನ್ ಅನ್ ಪ್ಲೇ ಅಲೆ ಓಪನ್ ಅನ್ ಪ್ಲೇ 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 ವೈಪ್ಲೇ ತಂದೊಂಜಿ ಬರ್ತ್ಡೇ ವ್ಲಾಗ್ ಸೊ ಬರ್ತ್ಡೇ ಬಾಯ್ ಎಂಚಾ ಇನ್ನಿಂದಟ್ಟಲ್ಲ ಚೆಪ್ಪುನು ಅಂದೆ ಸೊ ಲೈಕ್ ಮನ್ಪರವಲ್ಲಿ ಲೈಕ್ ಮನ್ಪ್ಲೆ ಫುಲ್ ಅಲೆ ಫುಲ್ ಲೈಟ್ ಮಾಡ್ಲಿರ್ನ ಲೈಟ್ ಮಾಡ್ಲಿ ಇತ ಲೈಟ್ ಮಾಡುತ್ತಲೆ ಅಲೆ ಸೊ ಲೈಟ್ ಮಾಡೋದಕ್ಕೆ ಖುಷಿ ಅಂಡಾ ಡನ್ ಮಲ್ಲಿ ಡನ್ ಸೊ ಫುಲ್ ಖುಷಿ ಆತನ ಈಗ ಯಸ್ ಇವತ್ತು ಫ್ಯಾಮಿಲಿ ಸೊ ಫ್ಯಾಮಿಲಿ ಅక్కడ ಪೂರ ಜೋಶ್ ಇಡ್ಲಾಡ್ತಾ ಯಸ್ ಲಾಸ್ಟ್ ಈ ವಿಡಿಯೋ ಇಷ್ಟ ಅಂಡ ಸೊ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ಟಿಕ್ವೆ ಸೊ ಬೈ ಬೈ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನು ಬಾರಿಸಿ